ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನ ಶೀಲಾ ಕುಂದರ್ ಇತ ವಾರ್ತೆ ದೇವರ ಡಿಜಿಟಲ್ ಅರೆಸ್ಟ್ ಪೊಲೀಸ್ ದುಸ್ತು ಪಾಡ್ದು ಮೋಸ ಮಲ್ಪನಕ್ಲೆಡ್ದು ಸಮಸ್ಯೆ ಆದಿತ್ತಂಡ ಒಂಜಿ ವರ್ಮ ಮೂಜಿ ಪುಜ್ಜ ನಂಬರಗು ಫೋನ್ ಮಲ್ತದ ಪೊಲೀಸರ್ನ ಸಲಹೆ ದೆತ್ತೊಂದೆಂದು ಎಸಿಪಿ ರವೀಶ್ ನಾಯ್ಕ ಪಂತೆರ ಕುಡ್ಲಡ್ ಅಮಲು ಸೊತ್ತು ಬಕ ಚಟತ ಬಗೆಟ್ ಜಾಗೃತಿ ಕಾರ್ಯಕ್ರಮಟ್ ಆರು ಪಾತಿರಿಯರು. ದಕ್ಷಿಣ ಕನ್ನಡ ಬಸ್ ಯಜಮಾನ್ಯರ ಸಂಘ ಕುಡ್ಲನಗರ ಪೊಲೀಸ್ ಬೊಕ ರೋಷಣೆ ನಿಲಯ ಬರುವ ಸಂಸ್ಥೆಲನ ಜತೆ ಸೆರಗದ ಒಟ್ಟಿಗೂ ಸ್ಟೇಟ್ ಬ್ಯಾಂಕ್ದ ಕೇಂದ್ರ ಬಸ್ ಸ್ಟ್ಯಾಂಡ್ ಕೈತಲ ಅಮಲು ಸೊತ್ತು ಚಟಕ್ಲನ ಎದುರಾದ ಜನಜಾಗೃತದ ಕಾರ್ಯಕ್ರಮ ನಡೆತಂಡು ಕುಡ್ಲನಗರ ಒತ್ತು ಪೊಲೀಸ್ ಕಮಿಷನರ್ ಪಿ ಉಮೇಶ್ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಿಯರು. ಎಸಿಪಿ ರವೀಶ್ ನಾಯ್ಕ್ ಪಾತ್ರದ ಅಮಲು ವಸ್ತುಗನ ಸಂಡ ಸಮಾಜದ ಮಿತ್ತಾಪನ ಹಾಳು ಪರಿಣಾಮದ ಬಗೆಟ್ ಇವರ ಕೊರಿಯರು. ಲೋನ್ ಆ್ಯಪ್ ಗೇಮ್ ಆ್ಯಪ್ಡ್ ಜನಕ್ಲಿಗೆ ಮೋಸ ಮಲ್ತದ ಕಾಸ್ತೆತ್ವನ್ನ ಮೋಸದ ಜಾಲ ಉಂಡು ಬ್ಲ್ಯಾಕ್ ಮೇಲ್ ಮಲ್ಪನಕ್ಲು ಡಿಜಿಟಲ್ ಅರೆಸ್ಟ್ ಪೊಲೀಸ್ ದುಸ್ತು ಪಾಡ್ದು ಮಂಗೆ ಮಲ್ಪನಕ್ಲು ಫೋನ್ ಮಲ್ಪನಕ್ಲು ಲೆರಿಂಚಿನಕ್ಲೆರ್ದು ಪಾಕ ಜನತ ಜೀವಮಾನದ ಒರಿಪು ನೆಸ್ಟ್ ಆವೊಂದುಂಡು ಈ ರೀತಿಯ ಸಮಸ್ಯೆ ಎತ್ತಂಡ ಸಾರ ತೋರ್ಮನತ ಮುಪ್ಪ ನಂಬರ್ಗು ಫೋನ್ ಮಲ್ತದ ಪೊಲೀಸರನ್ನ ಸಲಹೆ ತೊನಲಿಂದ ರವೀಶ್ ನಾಯ್ಕ್ ಮಾಹಿತಿ ಕೊರಿಯರು. ಎಸಿಪಿ ಪ್ರತಾಪ್ ಸಿಂಗ್ ತೋರಟ್ ಅಮಲು ಚಟ ಹಾಳು ಪರಿಣಾಮದ ಬಗೆಟ್ ಮಾಹಿತಿ ಕೊರಿಯರು. ಬರವು ಕಲ್ಪನಕ್ಲು ಬೀದಿ ನಾಟಕ ಗುಬ್ಬುದು ತೋಜಾದ ಜನಜಾಗೃತಿದ ತಿಳುವಳಿಕೆ ಮೂಡಾಯರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಗುರುಕಾರ್ಯರು ಪುಷ್ಪರಾಜ್ ಬಿಎನ್, ಬಸ್ಸದ ನಿಖಲ ಸಂಘದ ಗುರುಕಾರ್ಯರು ಅಜೀಜ್ ಭಟ್ಪಾಡಿ, ಪ್ರಧಾನ ಕಾರ್ಯಂತ್ಯರು ರಾಮಚಂದ್ರ ಪಿಲಾರ್ ಕಾರ್ಯಕ್ರಮ ಇಟ್ಟರು. ಭಾಳ ಮಹತ್ವದ ವಿಷಯ. ನಾವು ಸಹಾಯವನ್ನು ಕೇಳಲಿಲ್ಲ ಅಂದರೆ ಅಥವಾ ನಮ್ಮ ಒಳಗಡೆ ಇದ್ದಂಥ ಪ್ರೆಷರನ್ನು ನಾವು ನಮ್ಮ ಒಳಗಡೆ ಇಟ್ಟರೆ ಈ ಡ್ರಗ್ಸು ಅಥವಾ ಬೇರೆ ಆಲ್ಕೋಹಾಲಿಕ್ ಇದಕ್ಕೆ ಗುರಿ ಆಗಲಿಕ್ಕೆ ಸಾಧ್ಯತೆ ಇದೆ. ಆ್ಯಂಡ್ ಡ್ರಗ್ಸ್ ಇಸ್ ಸಚ್ ಎ ಥಿಂಗ್ ದಟ್ ಯು ಶುಡ್ ನಾಟ್ ಎಕ್ಸ್ಪೆರಿಮೆಂಟ್ ವಿತ್, ಬಿಕಾಸ್ ಒನ್ಸ್ ಯು ಎಕ್ಸ್ಪೆರಿಮೆಂಟ್ ವಿತ್ ಇಟ್ ದೇರ್ ಇಸ್ ನೋ ಲೈಕ್ಲಿಹುಡ್ ದಟ್ ಯು ಮೇ ಗಿವ್ ಇಟ್ ಅಪ್. ಸೊ ಬಿ ಅವೇರ್ ದಟ್ ಡೋಂಟ್ ಟ್ರೈ ಇಟ್ ಒನ್ಸ್ ಆಲ್ಸೋ. ಈಗಾಗಲೇ ಈ ಕಾರ್ಯಕ್ರಮವನ್ನು ನಮ್ಮ ರೋಷಣೆ ನಿಲಯದ ವಿದ್ಯಾ ಸಂಸ್ಥೆಯ ವಿದ್ಯಾರ್ಥಿಗಳು ಭಾಳ ಅಚ್ಚುಕಟ್ಟಾಗಿ ಸೊಗಸಾಗಿ ಬಹಳ ಜನರ ಮನಸ್ಸಿಗೆ ತಟ್ಟುವಂಥ ಒಂದು ನಾಟಕವನ್ನು ಪ್ರದರ್ಶಿಸಿ ಜನರಲ್ಲಿ ಜಾಗೃತಿಯನ್ನು ಮೂಡಿಸಿದ್ದಾರೆ. ಅವರಿಗೂ ಈ ಸಂದರ್ಭದಲ್ಲಿ ನಾನು ಅಭಿನಂದನೆಯನ್ನು ಹೇಳ್ತೇನೆ. ಈ ಕಾರ್ಯಕ್ರಮಕ್ಕೆ ಜನರು, ಮಕ್ಕಳ ಹೆತ್ತವರು, ಅದೇ ರೀತಿ ಸಾರ್ವಜನಿಕರು ಪೊಲೀಸ್ ಇಲಾಖೆಯೊಂದಿಗೆ ಸಹಕರಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ನಾನು ಮನವಿ ಮಾಡಿಕೊಳ್ತಾ ಇದ್ದೇನೆ. ಒಡಿಪು ಜಿಲ್ಲಾ ರಸ್ತೆ ಸುರಕ್ಷತಾ ಪ್ರಾಧಿಕಾರದ ಸಭೆಟದೆತೊನ್ನ ನಿರ್ಧಾರದಂಚ ಬಾಕಿಲು ಕುಲ್ಲ ಒಂದಿನ ಬಸ್ಸುಲು ಬಕ ರಭಸ ತಡೆಪುನ ವೇಗ ನಿಯಂತ್ರಕ ಪಾಡಂದಿನ ಲಾರಿಲಿಗೆ ಎದುರಾದ ಪೊಲೀಸರ ಕಾರ್ಯಾಚರಣೆ ಶುರು ಮಲ್ತದ ದಂಡ ಪಾಡೊಂದುಲ್ಲೆರ. ಬಸ್ಸಲಿಗೆ ಬಾಕಿಲ್ ಕುಲ್ಲ ಇರುವಾಗ ಪೊಯ್ಯ ಸಾಗವನ್ನ ಲಾರಿಲಿಗೆ ಸ್ಪೀಡ್ ಗವರ್ನರ್ ಪಾಡಿಯರೆ ಉಡುಪು ಜಿಲ್ಲಾ ರಸ್ತೆ ಸುರಕ್ಷತಾ ಪ್ರಾಧಿಕಾರದ ಸಭೆಟ್ ಗಡು ಕೊಡ್ದಿತ್ತಂಡ ಆ ಗಡು ತೋಲೈ ಆದೇಶ ಪಾಲನೆ ಮಲ್ಪಂದಿನ ಗಾಡಿಲನ ಎದುರು ಪೊಲೀಸರ ಕಾರ್ಯಾಚರಣೆ ಶುರುಪತ್ತದ ದಂಡ ಪಾಡೊಂದುಲ್ಲೆರು. ಉಡುಪು ಜಿಲ್ಲೆದ ಬೇತೆ ಬೇತೆ ಕಡೆ ವಿಶೇಷ ಕಾರ್ಯಾಚರಣೆ ನಡಪಾದ ಒಟ್ಟು ಸಾರತನ್ನೋದು ಬಸ್ಲಿ ಅಂತೂದು ಪಿಂದೊಂದೆರ. ನೆಟ್ ಬಾಕಿಲ್ ಕುಲ್ಲ ಒಂದಿನ ಸೇರ್ನಂಚ ಬೇತೆ ಬೇತೆ ನಿಯಮ ಮೀರ್ನ 180 ಬಸ್ಲಿಗೆ ದಂಡ ಪಾಡ್ದಂಡ ನಿಯಮ ಮೀಡ್ದಿನ 50 ಗಾಡಿಲಿಗೆ ದಂಡ ಪಾಡ್ದಣಂದು ಎಸ್ಪಿ ಹರಿರಾಮ್ ಶಂಕರ್ ತಿರಿಪಾದಿರು. ಕಾರ ನಿಯಂತ್ರಣ ತತ್ತದು ಗುಂಡಿಗೆ ಮಗಡ್ದು ಮುಲ್ಕಿ ತಾಲೂಕು ಅಂಗರಗುಡ್ಡೆದ ಶಾನವಾಜ್ ಯಾನೆ ಶಮೀಂ ಪನ್ಪುನಾರ್ ಜೀವಕಳವನ್ನ ಬೀಜಾರ್ದ ಸಂಗತಿ ಕೇರಳ ಕೊಟ್ಟಾಯಂದ ಕರುಕಾಚಲುಟು ನಡೆತದಂಡ. ಕೇರಳದ ಕೊಟ್ಟಾಯಂದ ಕರುಕಾಚಲುಟು ನಿಯಂತ್ರಣ ತತ್ತಿನ ಕಾರು ಗುಂಡಿಗೆ ಮಗಡ್ದು ಮೂಲ್ಕಿ ಅಂಗಾರಗುಡ್ಡೆದ ಇತ ಕಾನದ ಚಿರಾಗ್ ಫ್ಲಾಟೆಡ್ ವಾಸವಂತೊಂದಿತ್ತಿನ ಶಾನವಾಜ್ ಯಾನೆ ಶಮೀಂ ಪನ್ಪನಾರ್ ತಿಳಿದೆರ. 32 ವರ್ಷ ಪ್ರಾಯದ ಶಾನವಾಜ್ ಜೈ ತುಳಸಿನ ಮಡು ನಟೆಯಾದಿತ್ತದ ಮಾತೆರ್ನಾಳ ಮೆಚ್ಚುಗೆಗೆ ಸಂದದಿತ್ತೆರ. ಅರೆನ ಒಟ್ಟುಗು ಕಾರಡಿತ್ತಿನ ಕಾಟಿಪಳ್ಳದ ಸಿರಾಜ್, ಕಾನದ ಅಶ್ಫಾಕ್, ಸೂರಿಂಜದ ಶಬೀರ್ ಬೊಕ್ಕ ರಾಜಸ್ಥಾನ ಮೂಲದ ಒರಿಯಾಗ ಪೆಟ್ಟಾತಂಡ. ಕಾರಡ್ 5 ಜನ ಇತ್ತೆರ ಇಂದೆಟ್ ಸಿರಾಜರನ ಸ್ಥಿತಿ ಜೋರುಂಡೊಂದು ತೆರೆದು ಬೈದಂಡ.
ಕರುಕಾಚಲೊಡ್ದು ಕೊಟ್ಟಾಯಂಗು ಬರೊಂದಿತ್ತಿನ ಕಾರು ಇರುವ ಅಡಿತ ಗುಂಡಿಗು ಮಗ್ಗರ್ದು ಬೂಡ್ತುಂಡು ಕಾಡ್ದ ಅಡಿಟ್ಟು ತಿಕಲ್ದಿತ್ತಿನ ಒರಿಯನ್ನು ಬಚಾವ್ ಮಲ್ಪರೆ ಇರುವ ನಿಮಿಷದಾತು ಪೊರ್ತು ಬೋಡಾದು ಬೈದನಂದು ರಕ್ಷಣಾ ಕಾರ್ಯಾಚರಣೆ ನಡಪಾಯಿನ ಆ ಊರ್ದಕ್ಲು ತೆರಿಪಾದಿರ. ಮಹಾರಾಷ್ಟ್ರದ ಬಾರಾಮತಿಡ್ ಬುಧವಾರ ಒತ್ತು ಮುಖ್ಯಮಂತ್ರಿ ಅಜಿತ್ ಪವಾರ್ ಇತ್ತಿನ ವಿಮಾನ ಮಗರ್ದು 6 ಸೇಡ್ದು 6 ಜನ ಕರೆದು ಪೋತಿ ರೈಟ್ ಒಡ್ತಿ ಪೈಲಟ್ ಕ್ಯಾಪ್ಟನ್ ಶಾಂಭವಿ ಪಾಠಕ್ ಅರೆನ ಕುಟುಂಬಗ ದುಃಖ ಸಹಿಸರೆ ತೀರಂದಿನ ಸಂಗತಿ ಆದುಪೋತುಂಡು. ಮಹಾರಾಷ್ಟ್ರದ ಒತ್ತು ಮುಖ್ಯಮಂತ್ರಿ ಅಜಿತ್ ಪವಾರ್ ಪ್ರಾಣ ಕಳೆವ ನೇಮಾನುಡು ಒಟ್ಟು 6 ಜನ ಇತ್ತದ ಇರುವೇರು ಪೈಲಟ್ಲಿತ್ತರ ಐಟ್ ಒಡ್ತಿ ಕ್ಯಾಪ್ಟನ್ ಶಾಂಭವಿ ಪಾಠಕ್ 2022 ಆಗಸ್ಟ್ ತಿಂಗಳೊಡ್ದು ಶಾಂಭವಿ ಪಾಠಕ್ VSR ವೆಂಚರ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಸಂಸ್ಥೆಡ್ ಇಡೀ ಕಾಲದ ಸುರತಾಧಿಕಾರಿಯಾದ ಕೆಲಸ ಮಲ್ತೊಂದಿತ್ತರ. ಸಾಮಾನ್ಯದ VIP-ನಕ್ಲು ಉದ್ಯಮಿಲು ಬಕ ವಿಶೇಷ ಪ್ರಯಾಣಗಾದ ಕೆಲಸುನ ಲಿಯರ್ ಜೆಟ್ 45 ದಂಚಿನ ಮಿತ್ತ ಮಟ್ಟದ ಸರಿಯಾದ ಕಾರ್ಯಮಲ್ಪನ ಬೇರದ ಜೆಟ್ಟಲೆನ ರಾಪವನ ಜವಾಬ್ದಾರಿ ಕ್ಯಾಪ್ಟನ್ ಶಾಂಭವಿ ಪಾಠಕರಿಗೆ ಇತ್ತಂಡು 2018 ಏರ್ಫೋರ್ಸ್ ಬಾಲಭಾರತಿ ಶಾಲೆದ ಬರೋ ಮುಗಿತು ನಡೆದ ಬಕ ಶಾಂಭವಿ ಪಾಠಕರನ ವಾಯುಯಾನ ಪ್ರಯಾಣ ಶುರುವಾದಿತ್ತಂಡು. ನ್ಯೂಜಿಲ್ಯಾಂಡ್ ಇಂಟರ್ನ್ಯಾಷನಲ್ ಕಮರ್ಷಿಯಲ್ ಪೈಲಟ್ ಅಕಾಡೆಮಿಡ್ ತರಬೇತಿ ದೆತ್ತೊಂದು ವಾಣಿಜ್ಯ ಪೈಲಟ್ ಲೈಸೆನ್ಸ್ ಪಡೆದಿತ್ತರ. ಚಾರ್ಟರ್ ಫ್ಲೈಯಿಂಗಿಗೆ ಬರ್ಪನೆ ತುಂಬು ಶಾಂಭವಿ ಪಾಠಕ್ ಮಧ್ಯಪ್ರದೇಶ ಫ್ಲೈಯಿಂಗ್ ಕ್ಲಬ್ಡು ಸಹಾಯಕ ಫ್ಲೈಟ್ ಇನ್ಸ್ಪೆಕ್ಟರ್ ಆದ್ಲ ಕೆಲಸ ಮಲ್ತದಿತ್ತರ. ಪೈಲಟ್ ಕ್ಯಾಪ್ಟನ್ ಶಾಂಭವಿ ಪಾಠಕ್ ತೀರ್ದು ಕುಟುಂಬಗ ದುಃಖ ಸಹಿಸರೆ ತೀರಂದಿನಂಚ ಆದುಪೋತುಂಡು. ವಿಮಾನ ಮಗರಿಯರ ಕಾರಣದ ಬಗೆಟ್ ತನಿಖೆ ಶುರು ಮಲ್ದಿರ ಬೂರ್ನ ವಿಮಾನ 14 ವರ್ಷ ಬರತದವಾದುಂಡು. ತಾಂತ್ರಿಕ ಒಡಕಡ ವಿಮಾನ ಕ್ರ್ಯಾಶ್ ಲ್ಯಾಂಡಿಂಗ್ ಅದು ಸೂಪತ್ತಿನವೇ ಇಂಚಾಯರ ಕಾರಣ ಅಂದು ಎನ್ನದಂಡು. ಅಬ್ಬಕ್ಕ 500 ಪ್ರೇರಣಾದಾಯಿ 100 ಸರಣಿ ಉಪನ್ಯಾಸದ ಸೊನ್ಪತ್ತ ಒರ್ಮನೆ ಕಾರ್ಯಕ್ರಮ ಬಕ ಸಾಧಕರ್ನ ಸಮ್ಮಾನದ ಕಾರ್ಯಕ್ರಮ ಬೆದರದ ಎಕ್ಸಲೆಂಟ್ ಬರುವ ಸಂಸ್ಥೆದ ರಾಜ್ಯ ಸಭಾಂಗಣ ನಡೆತಂಡ. ಧರ್ಮಸ್ಥಳದ ಅನಿತಾ ಸುರೇಂದ್ರ ಕುಮಾರ್ ಕಾರ್ಯಕ್ರಮ ಉದಿಪನ ಮಲ್ತೆರ. ಕರ್ನಾಟಕ ರಾಜ್ಯ ಮಹಾವಿದ್ಯಾಲಯ ಶಿಕ್ಷಕ ಸಂಘ ಕುಡ್ಲ ವಿಭಾಗದ ನಿಲೆಟ ಬೆದ್ರದ ಎಕ್ಸಲೆಂಟ್ ಬರೋ ಸಂಸ್ಥೆದ ಜತೆ ಸೇರಿಕೆಡ ಅಬ್ಬಕ್ಕ 500 ಪ್ರೇರಣಾದಾಯಿ 100 ಸರಣಿ ಉಪನ್ಯಾಸದ ಸ್ವಲ್ಪ ತೊರ್ಮನೆ ಕಾರ್ಯಕ್ರಮ ಬಕ ಸಾಧಕರಿಗೆ ಸಮ್ಮಾನದ ಲೇಸನ ಎಕ್ಸಲೆಂಟ್ ಸಂಸ್ಥೆದ ರಾಜ್ಯ ಸಭಾಂಗಣಡು ಅಟ್ಟಣೆ ಮಲ್ತದಿತ್ತಂಡು. ಬೆದ್ರಾ ಚೌಟಾ ಮನೆತನದ ಅಬ್ಬಕ್ಕ ವಂಶದರ ಧರ್ಮಸ್ಥಳದ ಅನಿತಾ ಸುರೇಂದ್ರ ಕುಮಾರ್ ಕಾರ್ಯಕ್ರಮ ಉದಿಪನ ಮಲ್ತೆರು. ವಿದೇಶ ದೇಶದ ಆಕ್ರಮಣಕಾರರಿಗೆ ಎದುರಾದ ರಾಣಿ ಅಬ್ಬಕ್ಕ ನಡಪೈನ ಪೊರಂಬಾಟ ಬಕಾರ್ಯನ ದೇಶಭಕ್ತಿ ವಿಚಾರಲೇನ ಯಕ್ಷಗಾನ ಕಲಾವಿದರು ತಿರಿಪಾಯರು. ಎಕ್ಸಲೆಂಟ್ ಬರೋ ಸಂಸ್ಥೆದ ಕಾರ್ಯಂತರ ರಶ್ಮಿತಾ ಜೈನ್ರೆಗ್ ರಾಣಿ ಅಬ್ಬಕ್ಕ ವಿಶೇಷ ಪುರಸ್ಕಾರ ಕೊಡದು ಮರ್ಯಾದೆ ಮಲ್ತೆರು. ರಾಣಿ ಅಬ್ಬಕ್ಕನ ಬಗ್ಗೆ ಎಡ್ಡೆ ಸೇವೆ ಸಂದಾಯನ ಸಾಧಕರಿಗೆ ಪ್ರಶಸ್ತಿದ ಒಟ್ಟುಗೂ ಮರ್ಯಾದೆ ಮಲ್ತೆರು. ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ ಸಂಚಯನಗಿರಿ ಬಂಟ್ವಾಳದ ಗುರುಕಾರ್ಯರ ಡಾಕ್ಟರ್ ಎಂ ತುಕಾರಮ್ಮ ಪೂಜಾರಿ, ಉಳ್ಳಾಲ ವೀರ ರಾಣಿ ಅಬ್ಬಕ್ಕ ಉತ್ಸವ ಸಮಿತಿ ಗುರುಕಾರ್ಯರ ದಿನಕರ ಉಳ್ಳಾಲ ವೀರ ರಾಣಿ ಅಬ್ಬಕ್ಕ ಉತ್ಸವ ಸಮಿತಿದ ತಾಪಕ ಸದಸ್ಯರು ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಮಕ್ಕಳಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೆರು. ಪ್ರಕಾಶ್ ಮಲ್ಪೆ ತಯಾರು ಮಲ್ತಿನ ಮಾದರಿ ಅಬ್ಬಕ್ಕ ಸಾಕ್ಷ್ಯ ಚಿತ್ರ ಪ್ರದರ್ಶನ ಕೆ ಸುಧಾಕರ ಗಂಗೊಳ್ಳಿ ಒಟ್ಟು ಮಲ್ದಿನ ಅಪರೂಪದ 25,000 ಸ್ಟ್ಯಾಂಪ್ಲೆನ ಪ್ರದರ್ಶನ ಅಟ್ಟಣೆ ಮಲ್ತದಿತ್ತೆರು. ಸುದ್ದ ತುಳು ಭೂತಾರಾಧನೆಡು ಮಾತ್ರ ಉರಿದಂಡು ಅಲಿದು ಪೋಪನೇನು ನೆಂಪು ಮಲ್ಪಾಯರ ಸಮ್ಮೇಳನಲೆನ ಅಗತ್ಯ ಉಂಡೊಂದು ಕಲಾವಿದರು ಸಾಹಿತಿ ಸಂಘಟಕರೈನ ಕದ್ರಾ ನವನೀತ ಶೆಟ್ಟಿ ಪಂತೆರ ಒಡಿಯೂರುಡು ನಡೆತಿನ 25ನೇ ವರ್ಷದ ತುಳು ಸಾಹಿತ್ಯ ಸಮ್ಮೇಳನ ಒಂದೇ ಮಾತ್ರ ಮುಗಿತಲುಡು 6 ಗುರುಕಾರ್ಮೆದ ಭಾಷಣ ಮಲ್ತೆರ. ಒಡಿಯೂರು ಶ್ರೀ ಗುರು ದೇವದತ್ತ ಸಂಸ್ಥಾನೋಡು ನಡೆದೊಂದು ಪುನಃ ತುಳುನಾಡ ಜಾತ್ರೆ ಒಡಿಯೂರು ತೀರ್ಥದಲ್ಲೆಕ್ಕೊಡು 25ನೇ ವರ್ಷದ ತುಳು ಸಾಹಿತ್ಯ ಸಮ್ಮೇಳನ ಒಂದೇ ಮಾತರಂ ಯಕ್ಷಗಾನ ಕಲಾವಿದರು ಸಾಹಿತಿ ಸಂಘಟಕರಾಯನ ಕದ್ರಾ ನವನೀತ ಶೆಟ್ಟಿ ಗುರುಕಾರ್ಮೆಡ್ ನಡಪಾದ ಅಕೇರಿಗೆ ಮುಗಿತಲ ದೇಶ ಸೇವೆ ಮಲ್ತಿನಕ್ಲಿಗ ಮಾನಾದಿಗೆದ ಲೇಸ್ ನಡತಂಡ. ಶೇಖರ ಶೆಟ್ಟಿ ಬಾಯರ್ ಎತ್ಕೊಂಡ್ಯರ ಒಡಿಯೂರು ಶ್ರೀ ಗುರು ದೇವಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ದೇಶದ ಪುರ್ಲು ಒಂದೇ ಮಾತರಂ ಪದಟುಂಡು ಶಿಸ್ತು ತಾಳ್ಮೆ ಬದುಕದ ರಡ್ಡನೆ ಕಣ್ಣು ಇತ್ತಿನಂಚ ಉಂಡು ತ್ಯಾಗ ಮನಸ್ಸು ದಿಂಜಿದಿನ ಸೈನಿಕರೆಡ್ದು ದೇಶದ ಭದ್ರತೆ ನಡತೊಂದುಂಡೊಂದು ಪಂಡ್ಯರ. ಸಮ್ಮೇಳನದ ಗುರುಕಾರ್ಯರ ಕದ್ರಾ ನವನೀತ ಶೆಟ್ಟಿ ಪಾತ್ರಿಡ್ದು ಧರ್ಮ ಒರಿಯರೆ ರಾಷ್ಟ್ರೀಯತೆದ ಅಗತ್ಯ ಉಂಡು ಸಂಘಟನೆಡ್ದು ಮಲ್ಲ ಕಾರ್ಯ ಸಾಧನೆ ಹಾಕೊಂಡು ಸುದ್ದ ತುಳು ಭೂತಾರಾಧನೆಡು ಮಾತ್ರ ಒರಿದಂಡು ಅಲಿದು ಪೋಪಿನ ನೆಂಪು ಮಲ್ತೊನ್ಯರೆ ಸಮ್ಮೇಳನದ ಅಗತ್ಯ ಉಂಡು ತುಳು ಉರಿಪೆರೆ ಪ್ರತಿಯೊರಿ ವ್ಯಕ್ತಿಲ ಜಾಗ್ರತೆ ಅವಡೊಂದು ಪಂಡ್ಯರ. AK ಜಯಚಂದ್ರನ್ ಕುಡ್ಲ, ರಾಜೇಶ್ ಹೊಳ್ಳ ಕುಡ್ಲ,
ಡಿ ಚಂದ್ರಪ್ಪ ಮೂಲ್ಯ, ದೀಪಕ್ ಅಡಿಯಂತ್ಯ ಕುಡ್ಲ, ಸುಧೀರ್ ಪೈ ಕುಡ್ಲ, ಪೂವಪ್ಪ ಪೂಜಾರಿ, ಎಡ್ವಿನ್ ರಾಡ್ರಿಗಸ್ ವಿಟ್ಲ, ಐವನ್ ಮಿನೇಜಸ್ ಬಿಸಿರೋಡು ಇಂಚ ದೇಶ ಸೇವೆ ಮಲ್ತಿದಿನ 33 ಜನ ಸೈನಿಕರ ಅಧಿಕಾರಿಗಳಿಗೆ ಒಡಿಯೂರು ಸ್ವಾಮೀಜಿ ತುಳಸಿರಿ ಮಾನದಿಗೆ ಕೊಡದು ಮರ್ಯಾದೆ ಮಲ್ತೆರು. ಸಾಧ್ವಿ ಮಾತಾನಂದಮಯಿ, ಬಿಜೆಪಿ ಜಿಲ್ಲಾ ಗುರುಕಾರ್ಯರು ಸತೀಶ್ ಕುಂಬಳ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸದಸ್ಯರು ಕುಂಬ್ರ ದುರ್ಗಪ್ರಸಾದ್ ರೈ, ತುಳು ಸಾಹಿತ್ಯ ಸಮ್ಮೇಳನದ ಪ್ರಧಾನ ಸಂಚಾಲಕರು ಡಾಕ್ಟರ್ ವಸಂತಕುಮಾರ ಪೆರ್ಲಾ ಲಿಸ್ಟ್ ಪಾಲ್ದಿತೊಂಡರು. ಪ್ರವೀಣ್ ಸೊಲ್ಮೆ ಸಂದಾಯರು, ವಾರುಣ್ಯ ಆಚಾರ್ ಕುಡ್ಲ ಕಾರ್ಯಕ್ರಮ ಸುಧಾರ್ತಿರು. ಅಕೀರಿಗೂ ವಂದೇ ಮಾತರಂ ರಾಷ್ಟ್ರಪದ ಮೂಡ್ದು ಬತ್ತಂಡು. ಒಂದೇ ಮಾತರಂ ಗೀತೆಗೆ 105 ವರ್ಷ ಸಂದು ನಂಚಿನ ಪೊರ್ತು ಈ ಕಡೆ ಪಾತಿರೋ ಒಂದಿತ್ತೆ ಐತ ಬಗೆಟೆ ದಾಯಿಗೆ ಈ ಪುದರ್ ಬತ್ತನು ಒಂದೇ ಮಾತರಂ ದಾಯಿ ಪುದರ್ ಬತ್ತನನ್ನು ಕೇಂಡ ದೇಶದ ಪೊರ್ಲ ಪೊಳಬು ಮಾತ ಐತ ಉಳಾಡುಂಡು ಬಂಕಿಂ ಚಂದ್ರರು ಎಂಚ ಬರೆತರೇನು ಆ ಸಮಯಡು ಒಂಜಾತ ಜನಕಡ ಜಾಗೃತಿ ಪೆರ ಬೋಡಾದು ಆ ಸಾಹಿತ್ಯ ಭಾರಿ ನಂಗೆ ಗಟ್ಟಿಯಾಯ ನಂಗೆ ತುಯರಿಗೆ ಸಾಧ್ಯತೆ ಇನಿ ಸೈನಿಕರಿನ ಬತ್ತಾಕ್ಲು ಎಕಡೆ ಶಿಸ್ತು ಸಂಯಮನು ಕಾತುನಿಟ್ಟು ಸೈನಿಕರ ನಂಬರ್ 1 ಇಂದು ಪಂಡ ಇನಿ ಏನು ತೋಚ್ಪಾದ 2 ಗಂಟೆ ಬತ್ತೇರಕ್ಲು ಮಾತ ಆ ಪೊರ್ತು ಬತ್ತುಗಳು ಒಂದೇರು ಒಂಜಿ ಸಂಘಟನೆ ಪಡೆದಿತ್ತಂಡ ಐಟ್ ಮಲ್ಲ ಕಾರ್ಯ ಸಾಧನೆ ಸಾಧ್ಯ ಉಂಡು. ಆ ಹಿನ್ನೆಲೆಡು ರಾಷ್ಟ್ರೀಯತೆನ ಪ್ರಧಾನವಾದದಿ ಒಂದು ರಾಷ್ಟ್ರೀಯತೆದ ಹಿನ್ನೆಲೆಡು ನಮ್ಮ ಧರ್ಮ ಒರಿಯೋಡು ಅಂದಾಂಡ ಆ ರಾಷ್ಟ್ರೀಯತೆ ಒರಿಯೋಡು ನಮ್ಮ ಭಾರತ ಒರಿಯಿಂದ ಮಾತ್ರ ನಮ್ಮ ಭಾರತದ ಆಚರಣೆಯನ್ನು ಒರಿಪಾಯರ ಸಾಧ್ಯ ಪನ್ಪಿನಂಚಿನ ದೂರಾಲೋಚನೆಡೆ ಒಂದೇ ಮಾತರಂ ತುಳು ಸಾಹಿತ್ಯ ಸಮ್ಮೇಳನ. ಕಾಂಗ್ರೆಸ್ ಪಕ್ಷದ ನರೇಗಾ ಬಚಾವೋ ಸಂಗ್ರಾಮ ಕಾರ್ಯಕ್ರಮದ ಪ್ರತಿಭಟನಾ ಸಭೆ ಬಿಸಿ ರೋಡ್ ನಡೆತಂಡ ಕೈಕಂಬರ್ದು ಮಿನಿ ವಿಧಾನಸೌಧ ಮಟ್ಟ ಪ್ರತಿಭಟನೆದ ಪಾದಯಾತ್ರೆ ನಡಪಾದೇರ. ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಸುತ್ತೋಡು ಪಾಣೀರ್ ಬೊಕ್ಕ ಬಂಟ್ವಾಳ ಬ್ಲಾಕ್ ಕಾಂಗ್ರೆಸ್ ಸಮಿತಿದ ನಿಲೆಟ್ಟು ದುಂಬುದ ಮಂತ್ರಿ ಬಿ ರಮಾನಾಥ್ ರೈ ದುಂಬಾಲ್ಟೆಡ್ ನರೇಗಾ ಬಚಾವೋ ಸಂಗ್ರಾಮ ಕಾರ್ಯಕ್ರಮ ಬಿಸಿ ರೋಡ್ ರಕ್ತೇಶ್ವರಿ ದೇವಸ್ಥಾನ ಕೈತಲು ನಡೆತಂಡ ಕೈಕಂಬರ್ದು ಬಿಸಿ ರೋಡ್ದ ಮಿನಿ ವಿಧಾನಸೌಧ ಮಟ್ಟ ಪ್ರತಿಭಟನೆದ ಪಾದಯಾತ್ರೆ ನಡೆತಂಡ ಬ್ಲಾಕ್ ಕಾಂಗ್ರೆಸ್ ಗುರ್ಕಾರ್ಯರಾಯನ ಚಂದ್ರಶೇಖರ ಭಂಡಾರಿ, ಬಾಲಕೃಷ್ಣ ಅಂಚನ್ ಬೊಕ್ಕ ನಾಯಕರ ಕಾರ್ಯಕರ್ತರ ಪಾದಯಾತ್ರೆ ಹಿಡಿತ್ಯರ. ಬಿ ರಮಾನಾಥ್ ರೈ ಪ್ರತಿಭಟನೆದ ಸಭೆಟ್ ಪಾತಿರ್ದು ಮಹಾತ್ಮ ಗಾಂಧಿಯರ್ನ ಪುದರಡು ಬೇಲೆ ಖಂಡಿತ ಒದಗಾವನ ಯೋಜನೆ ಗ್ರಾಮ ಪಂಚಾಯತ್ ಮಟ್ಟಡು ದಿಂಜ ಜನ ಬಡವರಿಗೆ ಅನುಕೂಲವಾಯಿನ ಯೋಜನೆ ಆದಿತ್ತಂಡು ಯೋಜನೆ ಶಕ್ತಿ ಕಳೆವನ್ನ ಸ್ಥಿತಿಗೆ ಬೈದಂಡು ಮಹಾತ್ಮ ಗಾಂಧಿಯರ್ನ ಪುದರ್ದೆಪ್ಪನೆತ ಒಟ್ಟಿಗೆ ಯೋಜನೆದ ಮೂಲ ಸ್ವರೂಪನೇ ಬದಲ್ಪನ ಕಾರ್ಯನು ಬಿಜೆಪಿ ಮಲ್ದಂಡ ಐತ ಒಟ್ಟಿಗೂ ಇಡೀ ಒಂದದು ಪೋಪನ ದಿನ ಬರೊಂದುಂಡೊಂದು ಬೇಜಾರು ತಿರಿಪಾಯರು. ಗಾಂಧೀಜಿಯವರ ಹೆಸರನ್ನು ಬದಲಾಯಿಸಿ ಬೇರೆ ಹೆಸರು ನೀಡತಕ್ಕಂಥ ಒಂದು ಕಾರ್ಯಕ್ರಮವನ್ನು ಮಾಡಿದ್ದಾರೆ. VBG ರಾಮ್ಜಿ, VB ಗ್ರಾಮ್ಜಿ ಅಂತ ಹೇಳ್ಬೋದು, VB ಗ್ರಾಮ್ಜಿ ಅಂತ ಹೇಳ್ಬೋದು. ಈ ಒಂದು ಕಾರ್ಯಕ್ರಮ ಬಹುಶಃ ಮಹಾತ್ಮ ಗಾಂಧಿಯವರ ಹೆಸರನ್ನ ಅಲಿಸ್ತಕ್ಕಂಥ ಒಂದು ದೃಷ್ಟಿಯಲ್ಲಿ ಈ ಕಾರ್ಯಕ್ರಮ ಮಾಡಿದ್ದಾರೆ. ವಿಕಸಿತ ಭಾರತ್, VB ಅಂತ ಹೇಳಿದ್ರೆ ವಿಕಸಿತ ಭಾರತ್, ಅವರ ಲೆಕ್ಕದ ವಿಕಸಿತ ಭಾರತ್, ಗ್ರಾಮ ರೋಜ್ಗಾರ್, ವಿಕಸಿತ ಭಾರತ್, ಗ್ರಾಮ ರೋಜ್ಗಾರ್, ಮತ್ತೆ ಮುಂದೆ ಇದೆ ಆದರೆ ಗ್ಯಾರಂಟಿ ಕಾರ್ಯಕ್ರಮ. ಅದನ್ನು ಹೇಳುವುದು ಒಂದು ತುಚ್ಛ ಆಗತ್ತೆ. ಕುಡ್ಲ ಉರ್ವಸ್ಟೋರ್ದ ಶ್ರೀ ಮಹಾಗಣಪತಿ ದೇವಸ್ಥಾನದ ವರ್ಷದ ಜಾತ್ರೆ ಜನವರಿ 22-27 ಮುಟ್ಟ ನಡೆತಂಡ ಸೋಮವಾರ ರಾತ್ರಿ ಬ್ರಹ್ಮ ರಥೋತ್ಸವ ನಡಪಾಯರು. ಕುಡ್ಲ ಉರ್ವಸ್ಟೋರ್ ಶ್ರೀ ಮಹಾಗಣಪತಿ ಗಜ ಪೃಷ್ಠಾಕಾರದ ಗುಂಡದ ದೇವಸ್ಥಾನಡು ಪೂಜೆ ನಡಪ ಹೊಂದಿತ್ತದು ಒಟ್ಟುಗು ಶ್ರೀ ದುರ್ಗಾ ಪರಮೇಶ್ವರಿ ಉಳ್ಳೇರ ನವಗ್ರಹ ನಾಗದೇವಿಯರನ ಸನ್ನಿಧಿಲ ಉಂಡು. ದೇವಸ್ಥಾನಡು ವರ್ಷದ ಜಾತ್ರೆ ಜನವರಿ 22-27 ಮುಟ್ಟ ಡಾಕ್ಟರ್ ಶಿವಪ್ರಸಾದ್ ತಂತ್ರಿಲೇನ ಪೌರಾಹಿತ್ಯಡು ಪ್ರಧಾನ ಪೂಜೆ ಮಲ್ಪುನ ರತ್ನಾಕರ ಭಟ್ರನ ಜತೆ ಸಿರಿಗಿಡು ಧಾರ್ಮಿಕ ಕಾರ್ಯಕ್ರಮಲೆನ ಒಟ್ಟುಗು ನಡೆತಂಡ ಐತಾರ ಪಗೆಲು ತೀರು ಮಲ್ಲಮಟ್ಟದ ನುಪ್ಪು ಪ್ರಸಾದ ರಾತ್ರಿ ಬ್ರಹ್ಮತೀರ್ಥ ಉಚ್ಚಯ ಕರಿತೀರ. ನಿಚ್ಚಲ ದೇವಿರನ ಬಲಿ ಕಟ್ಟೆ ಪೂಜೆ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆತಂಡ
ಅಖೀರಿದ ದಿನ ಕಟೀಲು ಮೇಳದ ಶ್ರೀದೇವಿ ಮಹಾತ್ಮೆ ಆಟ ಅಟ್ಟಣೆ ಮಲ್ದದಿತ್ತರ ಉರುವ ಸ್ಟೋರ್ ಮಹಾಗಣಪತಿ ದೇವಸ್ಥಾನದ ಗುರುಕಾರ್ಯರ ಸುರೇಂದ್ರ ರಾವ್, ಶ್ರೀಧರ ಮಣಿಯಾಣಿ, ಗೋಪಾಲಕೃಷ್ಣ, ಗುರುಪ್ರಸಾದ್, ರಾಜಗೋಪಾಲ ಶೆಟ್ಟಿ, ಸತೀಶ್ ಆಳ್ವ ಇತದ ವರ್ಷದ ಜಾತ್ರೆ ನಡೆತಂಡ. गजानन पद्मार्कं गजानन महर्षिषु अनेकदन्तं भक्तानाम् एकदन्तम् उपास्महे महागणपति प्रसाद. ಸನಾತನ ಧರ್ಮ ಉರಿಪಾವನ ಬೊಕ ಜಾಗೃತಿ ಮೂಡವನ ಕಾರ್ಯ ಭಜನಾ ಮಂಡಳಿಡ್ದು ನಡತೊಂದುಂಡೊಂದು ಶಾಸಕರ ಗುರುಮೆ ಸುರೇಶ್ ಶೆಟ್ಟಿ ಪಂತೆರ ಉದ್ಯಾವರ ಕೊಪ್ಲಮಟ್ಟು ಶ್ರೀರಾಮ ಭಜನಾ ಮಂದಿರ ನಡಪಾಯರೂಪನ ಸೀತಾರಾಮ ಕಲ್ಯಾಣೋತ್ಸವದ ಲೆಪ್ಪೋಲೆ ಬಿಡುಗಡೆ ಮಲ್ತದ ಆರು ಪಾತಿರಿಯರು. ಉಡುಪಿ ಜಿಲ್ಲೆದ ಉದ್ಯಾವರ ಕೊಪ್ಲಮಟ್ಟು ಶ್ರೀರಾಮ ಭಜನಾ ಮಂದಿರಡು ಲೋಕ ಕಲ್ಯಾಣಗಾದ ಸೀತಾರಾಮ ಕಲ್ಯಾಣೋತ್ಸವ ಮಾರ್ಚ್ ತಿಂಗಳು ನಡಪರೈತದ ಐತ ಲೆಪ್ಪೋಲಿನ ಕಾಪು ಶಾಸಕರು ಗುರುಮೆ ಸುರೇಶ್ ಶೆಟ್ಟಿ ಬಿಡುಗಡೆ ಮಲ್ತೆರ. ಸುರೇಶ್ ಶೆಟ್ಟಿ ಪಾತ್ರಿಡ್ದು ಸನಾತನ ಧರ್ಮನ ಉರಿಪಾವನ ಬೊಕ ಆ ಬಗೆಟ್ ಜಾಗೃತಿ ಮೂಡಾವನಂಚಿನ ಕಾರ್ಯ ಭಜನಾ ಮಂಡಳಿಡ್ದು ನಡತೊಂದುಂಡೊಂದು ಪಂಡೆರ. ಭಕ್ತರು ತಿಂಜ ಜನ ಈ ಕಾರ್ಯಕ್ರಮಟು ಪಾಲ್ದೊಂದು ಆರ್ಕೆ ನುಂಡೆರ. ಕಾಪುದ ದುಂಬುದ ಶಾಸಕರ ಲಾಲಾಜಿ ಆರ್ ಮೆಂಡನ್, ಭಜನಾ ಮಂಡಳಿದ ಗುರ್ಕಾರ್ಯರ ಬೊಕ ಪದಾಧಿಕಾರುಲು ಸದಸ್ಯರು ಈ ಪೊರ್ತಡಿತ್ತೆರ. ಧರ್ಮ ಉಳಿದಿದ್ದರೆ ಈ ಭಜನಾ ಮಂದಿರಗಳಿಂದ ಅವರು ಪುರಾತನದಿಂದಲೂ ಅವರ ಆ ಕಷ್ಟ ದಿನಗಳಲ್ಲಿ ಕೂಡ ಒಬ್ಬ ಜನಸಾಮಾನ್ಯರು ವೇದ ಶಾಸ್ತ್ರ ಪುರಾಣಗಳು ಜನಸಾಮಾನ್ಯ ಅರ್ಥವಾಗದ ಸಂದರ್ಭದಲ್ಲಿ ಜನಸಾಮಾನ್ಯರು ಭಗವಂತನ ಯಾವ ರೀತಿ ಮುಟ್ಬೋದು ಅಂತ ಚಿಂತನೆ ಮಾಡಿದಾಗ ಅದು ಭಜನೆಗಳ ಮೂಲಕ ದಾಸ ಸಂಕೀರ್ತನೆ ಮೂಲಕ ಮಾಡಬೇಕು ಅಂತೇಳಿ ಚಿಂತನೆ ಮೂಡಿದಾಗ ಅದನ್ನು ಇವತ್ತು ನಮ್ಮ ವಿಶೇಷವಾಗಿ ನಮ್ಮ ಮಗುವಿರೋ ಈ ಕರಾವಳಿ ಮಗುವಿರೋ ಬಂಧುಗಳು ಒಂದು ವ್ರತದ ರೀತಿಯಲ್ಲಿ ತಪಸ್ಸಿನ ರೀತಿಯಲ್ಲಿ ಪಾಲನೆ ಮಾಡ್ಕೊಂಡು ಬರ್ತಾ ಇದ್ದಾರೆ. ಶಾಸಕನಾಗಿ ನನ್ನ ಸೌಭಾಗ್ಯ ಇದೆಲ್ಲ ನನ್ನ ಕಣ್ಣಿಗೆ ನೋಡಲಿಕ್ಕೆ ಕಿವಿಗೆ ಕೇಳಿಸಿಕೊಂಡು ನನ್ನ ಸೌಭಾಗ್ಯ ಅಂತ ಭಾವಿಸ್ತೇನೆ. ಹಾಗಾಗಿ ನಮಗೆಲ್ಲರಿಗೂ ಒಂದು ಜವಾಬ್ದಾರಿ ಇದೆ ಭಾಳ ಅದ್ಭುತ ರೀತಿಯಲ್ಲಿ. ಅದು ಬರುವ 12ರಿಂದ 17ನೇ ಮಾರ್ಚ್ವರೆಗೆ ಭಾಳ ಅದ್ಭುತವಾಗಿ ಕಾರ್ಯಕ್ರಮ ನಡೀತಾ ಇದೆ. ಕರೆಂಟ್ ಸಮಸ್ಯೆ ಹಿಡಿದು ಭಾರಿ ಕಷ್ಟೊಡಿತಿನ ಗ್ರಾಮದ ಕೆಲ ಸಮಸ್ಯೆಲೆಗೆ ಗುಮನ ಕೊಡ್ದು 100 ಕೆವಿದ ಹೊಸ ಟ್ರಾನ್ಸ್ಫಾರ್ಮರ್ ಪಾಡ್ಪೈನ ಪುದು ಗ್ರಾಮ ಪಂಚಾಯತದ ಪೇರಿಮಾರು ವಾರ್ಡದ ಸದಸ್ಯರು ಹಾಶಿರ್ ಪನ್ಪನರೆಗೆ ಗ್ರಾಮದ ಜನ ಮೆಚ್ಚುಗೆ ತೆರಿಪಾದರು. ಬಂಟ್ವಾಳ ತಾಲೂಕು ಪುದು ಗ್ರಾಮ ಪಂಚಾಯತದ ಪೇರಿಮಾರ್ ವಾರ್ಡ್ಗ ರಾಷ್ಟ್ರೀಯ ರಾಜಮಾರ್ಗ ಬರೆಡ್ದ ದೇವಸ್ಯ ಜಲಾಲಿಯ ನಗರ ಮಾರಿಪಳ್ಳ ಪರಿಸರಲೆಡ್ ಕರೆಂಟ್ ಸಮಸ್ಯೆ ಜೋರಾದಿತ್ತಂಡ ಇಲ್ಲಡ್ ಕರೆಂಟ್ ಬಲ್ಪು ಸೇಡ್ದು ಬೇತೆ ಬೇತೆ ಸಾಧನಲು ಕೆಲಸ ಮಲ್ಪರೆ ಕರೆಂಟ್ ಸರಿಯಾದಿಜ್ಜಂದ ಜನ ಕಂಗಾಲಾದಿತ್ತೆರ. ಓವರ್ಲೋಡ್ ಸಮಸ್ಯೆ ಹಿಡ್ದು ಅಶ್ಪಕಿವಿದ ಟ್ರಾನ್ಸ್ಫಾರ್ಮರ್ ಒತ್ತಡುಗು ತಿಕ್ಕಲ್ದು ಸರಿಯಾದ ಕೆಲಸ ಮಲ್ಪಂದೆ ಕರೆಂಟ್ ಒದಗಾವನಿಟ್ಟು ಯತ್ಪಸ್ಯ ಹೊಂದಿತ್ತಂಡ ಎಂದಿಡ್ದಾದ್ರ ಅರೆಗಲೊಡು ಲೋ ವೋಲ್ಟೇಜ್ ಪವರ್ ಕಟ್ ಜಂಪರ್ ಕಟ್ ಸಮಸ್ಯೆಲು ಹೆಚ್ಚಾದಿತ್ತಂಡ. ಈ ದಿಟ್ಟಿಡು ಕರೆಂಟ್ ಸಾಮರ್ಥ್ಯಕ್ಕೆ ಸರಿಯಾದ 100 ಕೆವಿದ ಹೊಸ ಟ್ರಾನ್ಸ್ಫಾರ್ಮರ್ ಪಾಡ್ದಂಡ. ಉದ್ದು ಗ್ರಾಮ ಪಂಚಾಯತ್ ವಾರ್ಡ್ ಸದಸ್ಯರ ಹಾಸಿರ್ ಫೇರಿಮಾರ್ ವಿಶೇಷ ಪ್ರಯತ್ನ ಮಲ್ತಿನಿಡ್ದವರ ಮೆಸ್ಕಾಂ ಸಹಾಯಕ ಇಂಜಿನಿಯರ್ ದೇವಿ ಕಿರಣ್ ಉಮೇದದೆ ತಂದು 13 ಲಕ್ಷ ರೂಪಾಯಿ ಖರ್ಚಿಡು ಹೊಸ ಟ್ರಾನ್ಸ್ಫಾರ್ಮರ್ ಪಾಡ್ದಂಡ ಅಂಚದ ವಾರ್ಡದ ಜನಕುಲು ಹಾಶಿರ್ ಫೇರಿಮಾರಿಗೆ ಮೆಚ್ಚುಗೆ ಸಂದೇತ ಮಲ್ತದೇರ. ಒಡಿಯೂರು ಶ್ರೀ ಗುರು ದೇವದತ್ತ ಸಂಸ್ಥಾನೋಡ್ ನಡಪಾಯಿನ ತುಳುನಾಡ ಜಾತ್ರೆಡ ಬುಧವಾರ ಶ್ರೀ ದತ್ತಾಂಜನೇಯ ದೇವರಿಗೆ ಬ್ರಹ್ಮ ಕಲಶ ರಾತ್ರೆ ಒಡಿಯೂರು ತೇರು ನಡೆತಂಡ. ಬಂಟ್ವಾಳ ತಾಲೂಕದ ದಕ್ಷಿಣ ಗಾಣಗಾಪುರ ಒಡಿಯೂರು ಶ್ರೀ ಗುರು ದೇವದತ್ತ ಸಂಸ್ಥಾನೋಡು ರಡ್ಡ ದಿನದ ತುಳುನಾಡ ಜಾತ್ರೆ ಒಡಿಯೂರು ಶ್ರೀ ಗುರು ದೇವಾನಂದ ಸ್ವಾಮೀಜಿ ಬುಕ ಸಾಧ್ವಿ ಮಾತಾನಂದಮಯಿ ದುಂಬಾಳ್ಟೆಡ್ ನಡೆತಂಡ. ರಡ್ಡನೇ ದಿನ ಬುಧವಾರ ಪುಲ್ಯಕಾಂಡ ಶ್ರೀ ದತ್ತಾಂಜನೇಯ ದೇವರಿಗೆ ಬ್ರಹ್ಮ ಕಲಶ ನಡಪಾಯಿರ ಸತ್ಯನಾರಾಯಣ ಪೂಜೆ ನಡಪಾದ ಮಹಾಮಂಗಳಾರತಿ ಮಧ್ಯಾಹ್ನ ದೇವರಿಗೆ ಮಹಾಪೂಜೆ ಹಿಡ್ದು ಬೊಕ್ಕ ಮಲ್ಲಮಟ್ಟದ ನುಪ್ಪು ಪ್ರಸಾದ ನಡೆತಂಡ. ವಯ್ಯಗ ಒಡಿಯೂರು ತೇರಿಗೆ ಅಟ್ಟಣೆ ಆದಿತ್ತಂಡ. ಪುರ್ತುಕಂತ ನಡೆದು ಬೊಕ್ಕ ಶ್ರೀ ದತ್ತಾಂಜನೇಯ ದೇವರಿಗೆ ಮಹಾಪೂಜೆ ಕರೀತದ ರಥೋತ್ಸವ ನಡೆತಂಡ. ವರ್ಷಲ ದೇವರನ ಕನ್ಯಾನ ಪೇಂಟ ಸವಾರಿತದ
ಚೆಂಡೆ ಬ್ಯಾಂಡ್ ವಾದ್ಯ ತಾಲಿಮಿಂಚ ತರಾವರಿ ಇಸೇಸತೆಲನ ಒಟ್ಟುಗು ತೇರು ಸಂಸ್ಥಾನೊಡ್ದು ಕನ್ಯಾನಗು ಬಿದಾಡಂಡು ಮಿತ್ತನಡ್ಕ ಗ್ರಾಮ ದೇವಸ್ಥಾನಗು ಪೋದು ಕನ್ಯಾನ ಪೆಂಟೆ ಸವಾರಿಯಾದ ನಿತ್ಯಾನಂದ ಮಂದಿರಡು ಇಸೇಸ ಪೂಜೆ ಬೆಡಿಮರ್ದು ಪ್ರದರ್ಶನ ಆದ ತೇರು ಪಿರ ಒಡಿಯೂರುಗು ಒಪ್ಪಿಜಿರಂಡು ಊರು ಪರ ಊರ್ಲೆನ ಭಕ್ತರು ಒಡಿಯೂರು ತೀರ್ದ ಉಚ್ಚೆಯಡು ಪಾಲ್ತೊಂಡೆರು ಒಡಿಯೂರು ವಜ್ರಮಾತ ಮಹಿಳಾ ವಿಕಾಸ ಕೇಂದ್ರದಕ್ಲು ಒಡಿಯೂರು ಚಾರಿಟೇಬಲ್ ಟ್ರಸ್ಟ್ದಕ್ಲು ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆದಕ್ಲು ಒಡಿಯೂರು ವಿವಿಧೋದ್ದೇಶ ಸಹಕಾರ ಸಂಘದಕ್ಲು ಪಾಲ್ತೊಂಡೆರು ಲೋಕನಾಥ ಶೆಟ್ಟಿ ತಾಳಿಪಾಡಿ ಗೊತ್ತು ಯಶವಂತ ವಿಟ್ಲ ಶಶಿಧರ ಬಿ ಶೆಟ್ಟಿ ಬರೋಡ ಎ ಸುರೇಶ್ ರೈ ವಾಮಯ್ಯ ಬಿ ಶೆಟ್ಟಿ ಬೊಂಬೈ ಕಾನ ಈಶ್ವರ ಭಟ್ ಜಗದೀಶ್ KS ವೆಂಕಟರಮಣ ಹೊಳ್ಳ ಡಾಕ್ಟರ್ ವಸಂತಕುಮಾರ ಪೆರ್ಲ ಮಾತೇಶ್ ಭಂಡಾರಿ ಕೃಷ್ಣ ಶೆಟ್ಟಿ ತಾರೆಮಾರ್ ಹರಿಣಾಕ್ಷಿ ಎಸ್ ಶೆಟ್ಟಿ ಜಮದಮನೆ ಸಂಸ್ಥಾನದ ಕಾರ್ಯತ್ವನ್ನರ ಪದ್ಮನಾಭ ಒಡಿಯೂರು ಇಂಚ ತುಳುನಾಡ ಜಾತ್ರೆ ಒಡಿಯೂರು ತೀರ್ ಸಮಿತಿದ ಪದಾಧಿಕಾರುలు ಈ ಪೊರ್ತಡಿದ್ದರು. ಮಂಗಳೂರು ಪ್ರೊಡಕ್ಟಿವಿಟಿ ಕೌನ್ಸಿಲ್ದ 2025-26 ಸಾಲದ ಮಹಾ ಪೋಷಕರಾದ ಚಾರ್ಟೆಡ್ ಅಕೌಂಟೆಂಟ್ SS ನಾಯಕರ್ನ ಅಜಪು ನಡೆತದಂಡ ಯು ರಾಮರಾವ್ ಗುರ್ಕಾರ್ಯರಾದುಲ್ಲೇರು. ನ್ಯಾಷನಲ್ ಪ್ರೊಡಕ್ಟಿವಿಟಿ ಕೌನ್ಸಿಲ್ದ ಒಟ್ಟಿಗೆ ಸಂಯೋಜನೆ ಆಯ್ನ ಮಂಗಳೂರು ಪ್ರೊಡಕ್ಟಿವಿಟಿ ಕೌನ್ಸಿಲ್ಗೆ 2025-26 ಸಾಲದ ಪದಾಧಿಕಾರಿನ ಅಜತದೇರ ಕುಡ್ಲದ ಚಾರ್ಟೆಡ್ ಅಕೌಂಟೆಂಟ್ SS ನಾಯಕ್ ಮಂಗಳೂರು ಪ್ರೊಡಕ್ಟಿವಿಟಿ ಕೌನ್ಸಿಲ್ದ ಮಹಾಪೋಷಕರಾತಿರ ಯು ರಾಮರಾವ್ ಗುರ್ಕಾರ್ಯರ SG ಹೆಗ್ಡೆ ಒತ್ತು ಗುರ್ಕಾರ್ಯರ ಡಾಕ್ಟರ್ PG ಮಹೇಶ್ ಕಾರ್ಯಂತಿರ ರಘುರಾಮ್ ಜತೆ ಕಾರ್ಯಂತಿರ ಗೋವಿಂದರಾಯ ಪ್ರಭು ಪಣವದ ಗುರ್ಕಾರ್ಯರಾತಿರ GST ಯೂನಿಯನ್ ಬಜೆಟ್ ಬಂಡಾಲಪಾಡುನ ಆರೋಗ್ಯ MSME ಬ್ಯಾಂಕಿಂಗ್ ಇಂಚಿತ್ತಿ ಸೇಲನ ಬಗೆಟ್ ಪ್ರೊಡಕ್ಟಿವಿಟಿ ಕೌನ್ಸಿಲ್ ಬುಡಂದ ಉಪನ್ಯಾಸ ಏರ್ಪಾಡು ಮಲ್ತೊಂದು ಬೈದಂಡ. ಒಡಿಪು ಜಿಲ್ಲೆ ಉದ್ಯಾವರದ ಶಂಭುಕಲ ಶ್ರೀ ವೀರಭದ್ರ ದುರ್ಗಾ ಪರಮೇಶ್ವರಿ ಗಣಪತಿ ಬೊಕ್ಕ ಮಾಂಕಳಿ ಪಂಜುರ್ಲಿ ದೇವಸ್ಥಾನಗೂ ಹೊಸ ಚಂದ್ರಮಂಡಲ ತೇರು ಸಮರ್ಪಣೆ ಮಲ್ದೇರ. ಒಡಿಪು ಜಿಲ್ಲೆ ಉದ್ಯಾವರದ ಶಂಭುಕಲ್ ಶ್ರೀ ವೀರಭದ್ರ ದುರ್ಗಾ ಪರಮೇಶ್ವರಿ ಗಣಪತಿ ಬೊಕ್ಕ ಮಾಂಕಾಳಿ ಪಂಜುರ್ಲಿ ದೇವಸ್ಥಾನಗೂ ಹೊಸ ಚಂದ್ರಮಂಡಲ ತೇರು ಸಮರ್ಪಣೆ ಮಲ್ತದಂಡ ಉದ್ಯಾವರ ಬೈಪಾಸ್ ಕೈತಲ ಜೈ ಹಿಂದ್ ಕಾಂಪ್ಲೆಕ್ಸ್ ಕೈತಲದ ಶೋಭಾಯಾತ್ರೆಡ್ ಚಂದ್ರಮಂಡಲ ರಥನು ಶಂಭುಕಲ್ಲು ಕ್ಷೇತ್ರ ಕೊನೆಯರ ಕ್ಷೇತ್ರದ ತಂತ್ರೆ KS ಕೃಷ್ಣಮೂರ್ತಿ ಶೋಭಾಯಾತ್ರೆಗೆ ಚಾಲನೆ ಕುರಿಯರ. ಚೆಂಡೆ ವಾದ್ಯ ಮೇಳ ಭಜನದ ಒಟ್ಟಿಗೆ ಹೊಸ ಚಂದ್ರಮಂಡಲ ತೀರ್ದ ಶೋಭಾಯಾತ್ರೆ ನಡೆತಂಡ ಉದ್ಯಾವರ ಗ್ರಾಮದ
ಊರು ಪರ ಊರ್ಲಿನ ಭಕ್ತರು ಸಂಘ ಸಂಸ್ಥೆದಕ್ಲು ಮೆರವಣಿಗೆ ಇಡಿತ್ತರ. ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರಿರ್ಬೇಕ ತೇರ್ಕಟ್ನ ಸಮಿತಿದ ಪಣವ್ ಗುರ್ಕಾರ್ಯರು ಉಲ್ಲಾಸ್ ಶೆಟ್ಟಿ ಪಟೇಲ್ರನ ಇಲ್ಲು ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ಪ್ರಧಾನ ಪೂಜೆ ಮಲ್ಪನ ಯು ಶ್ರೀನಿವಾಸಮೂರ್ತಿ ಯತರಾಜ್ ಶೆಟ್ಟಿ ಪಟೇಲರನ ಇಲ್ಲು ರಥಕಟ್ಟುನ ಸಮಿತಿದ ಗುರ್ಕಾರ್ಯರು ನವೀನ್ ಶೆಟ್ಟಿ ಕರ್ನಪಾಡಿ ಕಾರ್ಯಂತಿರು ವಿಶ್ವನಾಥ ಸುವರ್ಣ ಪದಾಧಿಕಾರಿಗಳು ಸದಸ್ಯರ ಮೆರವಣಿಗೆ ಪಾಲ್ಗೊಂಡರು. ಇವತ್ತು ನಾವು ಶಂಭುಕಲ್ಲು ಶ್ರೀ ವೀರಭದ್ರ ದುರ್ಗಾ ಪರಮೇಶ್ವರಿ ಮಹಾಕಾಳಿ ಪಂಜುರ್ಲಿ ಮಹಾಗಣಪತಿ ದೇವಸ್ಥಾನಕ್ಕೆ ನೂತನವಾಗಿ ಕೋಟೇಶ್ವರದ ರಥಶಿಲ್ಪಿ ರಾಜ್ಯ ರಾಷ್ಟ್ರ ಪ್ರಶಸ್ತಿ ವಿಜೇತರಾದಂಥ ರಾಜಗೋಪಾಲಾಚಾರ್ಯ, ಅದೇ ರೀತಿ ಅವರ ತಂದೆ ಲಕ್ಷ್ಮೀನಾರಾಯಣ ಆಚಾರ್ಯ ಅವರ ಒಂದು ಶಿಲ್ಪಕಲಾ ದಿಂದ ನಿರ್ಮಾಣ ಪಟ್ಟಂಥ ಒಂದು ಚಂದ್ರಮಂಡಲ ಸಣ್ಣ ರಥವನ್ನು ದೇವರಿಗೆ ಸಮರ್ಪಿಸುವುದಕ್ಕೆ ತಂದಿದ್ದೇವೆ. ಇವತ್ತು ಉದ್ಯಾವರ ಪೇಟೆಯಿಂದ ಅದನ್ನು ಒಂದು ಎಲ್ಲ ಭಕ್ತಾಭಿಮಾನಿಗಳ ಸಂಘ ಸಂಸ್ಥೆಗಳ ನೆರವಿನೊಂದಿಗೆ ವಿವಿಧ ಬೇರೆ ಬೇರೆ ರೀತಿಯ ಸಾಂಸ್ಕೃತಿಕ ಕಲಾ ವೈಭವದ ಜೊತೆಯಲ್ಲಿ ನಾವು ವೈಭವಪೂರಿತವಾಗಿ ದೇವಸ್ಥಾನಕ್ಕೆ ಸಮರ್ಪಿಸಲು ಶೋಭಾಯಾತ್ರೆಯಿಂದ ತೆರಳ್ತಾ ಇದ್ದೇವೆ. ಈ ಸಂದರ್ಭದಲ್ಲಿ ನಾನು ಎಲ್ಲ ಭಕ್ತಾದಿಗಳಿಗೆ ಕೃತಜ್ಞತೆ ಸಲ್ಲಿಸ್ತೇನೆ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡ ನನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.